ಫೋನ್ ಬಂದ್ಬಿಡ ವಿಷಯ ಅತ್ತೆ ಪಪ್ಪ ಅಂಚಿನ ವಿಷಯ ದಾದ ಬಾಲೆ ಅಂದು ಪಪ್ಪ ಮಾತ ಬಂದೆ ಅಣ್ಣ ಮುಕ್ಲಿನ ಪೂರ ಮುನ್ಪಡ್ದು ಪೋಯನ ಬಂದ ಪಪ್ಪ ಅಂಚಿನ ದಾದಾಂಡು ರೇಖಾ ದೂರ ಮೇಯಿ ಮುಚ್ಚೆ ನೋಡಿ ಕಟ್ಟೆ ಸಮಾಧಾನ ಮಂತನು ಬಾಲೆ ದಾದಾಂಡು ಅಂಚಿನ ವಿಷಯ ದಾದ ಬರಲೆಕ್ಕ ಪಪ್ಪ ಪಪ್ಪ ಮುಲಿಯೇರೆ ತಾನೆ ಎಂಚ ಪಡೆದೆ ಮಾತ ಬಂದೆ ಪಪ್ಪ ಪಪ್ಪ ಹಣೆಯಿಂದ ನಾನು ತಪ್ಪಿಸಿ ಪಪ್ಪ ಆವು ಬಾಲೆ ಲಕ್ಕನ ದಾದಾಂಡು ಬರಲೆಕ್ಕ ಪಪ್ಪ ಮಾತ ವಿಷಯ ಬಂದೆ ಬಲೆ ಪಪ್ಪ ಮುಲೆ ಬಲೆ ಪಪ್ಪ ಬಲೆ ಪಪ್ಪ ಬಾ ಬಂದಿ ಅಮ್ಮೆ ಮಗನ ಪೂರಾ ಓಕೆ ನನ್ನ ನಾಲಿದಾಯಿ ಕಟ್ಪಳದು ಹೆಂಗ್ ಗೊತ್ತಾಯ್ತು ನಾಳೆ ಹಾಲು ಕಡ್ಪಲ ಅತ್ತೆ ಅಲ್ಲ ಯಾನ್ ಕಡ್ಪೇನ ಎಕ್ಕಂಜಿ ಪ್ಲಾನ್ ಮಾಡ್ಕೊಡೆ ಎನ್ನ ಮಗಳು ಮಾತ ಬರ್ತಾಳೆ ಎನ್ನ ಮಗಳಿನ ಹಾಲು ಮಲ್ಪೆರ ಪೋತಿನ ತಂದೆ ಈ ರಾತ್ರಿ ಬರ್ತಿದೆ ಹೆಂಗದ ಕೈಯಾಳ ಬರ್ತಾನೆ ಜಾರಪ್ಪ ಕೆರಿಯಲ್ಲ ಕೆರ್ಪೆ ನಿನ್ನ ಮಗಳೇನೆ ನಿನ್ನ ಎದುರೇ ಬೆತ್ತಲೆ ಮಲ್ಪದೆ ಹಾಲು ಮಲ್ಪೆಲ್ಲ ಮಲ್ಪೆ ಜಾರಪ್ಪ